ಹಾಯ್ ನಾನು ಒಂಚೂರು ಪಿದಾಯ್ ಪೋಂದುಲ್ಲೆ ಪಿದಾಯ್ ಬಂಡ ಯಾನು ಒರ್ತೆ ಮೇರ ಆಫೀಸ್ ಇಡಲೇರು ಇನ್ನು ಗುರುವಾರ ಒಂಚಾರ ಆಫೀಸ್ ಇಡಲೇರು ಯಾನು ಡ್ಯಾನ್ಸ್ ಪ್ರಾಕ್ಟೀಸ್ ಪೋಂದುಲ್ಲೆ ಪಂಡ ಎಂಕಲ್ಲ ಅಬುಧಾಬಿದ ಒಂಜಿ ಗಲ್ಫ್ ಗೆಳತಿಯರು ಆಗೆಲ್ಲ ಒಂಜಿ ವುಮೆನ್ಸ್ ಡೇ ಅಂತ ಪ್ರೋಗ್ರಾಮ್ ಉಂಡು ಸಂಡೇ 11 ತಾರೀಕಿಗೆ. ಆಗೆಲ್ಲ ಪ್ರೋಗ್ರಾಮ್ ಉಂಡು ಐಕೆ ಮುಲ್ಪದ ದುಬೈದಾಗೆಲ್ಲ ಪೂರ ಪೋಂದುಲ್ಲೇರು ಎಂಕಲ್ ಟೀಮ್ ಉಂಡತ ಮರಂದ ಪೂರ ಜುಂಬದ ಪೂರ ಟೀಮ್ ಉಂಡತ ಮರ ಪ್ರೋಗ್ರಾಮ್ ಆತನತ ಎಂಕಲ್ಲ ಇಂದಟ್ಟು ಮರ ಪಾರ್ಕ್ಡ್ ಪೂರ ಪ್ರೋಗ್ರಾಮ್ ಆತನತ ಅವೇ ಟೀಮ್ದಾಗಲು ಮುಲ್ಪದ ದುಬೈದ ಕನ್ನಡಿಗರು ಪೋಂದುಲ್ಲೇರು ಕನ್ನಡಿಗರು ಬಂಡ ಖಾಲಿ ಪೊಂಜೋ ಕನ್ನಡ ಗೆಳತಿಯರು ಎಂಕಲ್ ಅಡೆ ಪೋಂದಿಲ್ಲ ಅವು ಪೂರ ಐಡೆತ್ತಜಿ ದುಂಬೆ ಎಂಕಲ್ ಅಡೆ ಪೋಪಿನ ಮೊರನೆ ಎಂಕಲ್ನ ಪಾರ್ಕ್ಡ್ ಒಂಜಿ ಜುಮ್ಮದ ಒಂದಾಣ ಐಟ್ ಪೂರ ಬೊಕ್ಕ ಪಾತೆರ್ನಿ ಪೋಕನ ಬರ್ಚ ನಂದು ಅದೊಟ್ಟು ಐಡಿಯಾದಲ್ಲಿ ಎತ್ತಜಿ ಪೋಪಿನ ಬೊಕ್ಕ ಮುಲ್ಪನೆ ದುಬೈಡ್ ಮಲ್ಪನ ಐಟೆತ್ತನು ಬೊಕ್ಕ ಪೋಕನ ನಾಂಡು ಬೊಕ್ಕ ಅವೆಡ್ ಬೊಕ್ಕ ಒಂಜಿ ಒಂತೆ ಸಮಯಡ್ ಬೊಕ್ಕ ಕೂಡ ಡ್ಯಾನ್ಸ್ ನಮ್ಮಲ್ಲ ಒಂಜಿ ಡ್ಯಾನ್ಸ್ ಉಪ್ಪಡನಂದು ಬೊಕ್ಕ ಡ್ಯಾನ್ಸ್ ಮತ್ತು ಟೀಮ್ ಮಲ್ತೇರು ಐಟ್ ಏನನ್ನ ಸೇರ್ಪದೇರು ಬೊಕ್ಕ ಯಾಂಕ್ ದಾಲ ಗೊತ್ತುಜ್ಜವು ವೀಡಿಯೋ ಪೂರ ಕಡ ಬಿಡ್ದಿತ್ತೇರು ಒಂಜಿ ವಾರ ಮಾತ್ರ ಹತ್ತೀನಿ ಒಂಜಿ ವಾರ ಮರನಿ ಒಂಜಿ ವಾರ ಡೆಂಚಿ ಸಹ ಕಲ್ಪುನು ವೀಡಿಯೋ ತೂದೆ ಆಗಲು ಆನ್ಲೈನ್ ಅತ್ತು ವಾಟ್ಸಪ್ಡು ವೀಡಿಯೋ ಕಡ ಪುಡಿರು ಅವೇನು ತೂದು ಮಲ್ಪೊಡು ಒಂಚೆ ಚೂರ್ಕಿ ನಿಂಜ ಕೆಲ ಗಾನ ಉಂಡು ಐಟ್ ಚುಚ್ಚೂರೆ ಹೆಂಕೆಲ ಒಂಜಿ ಎಂಕಲ್ ಗಂಟು ಮೂಜಿ ಗಾನ ಉಂಡು 30 ಮಿನಿಟ್ಸ್ ಪಂಡ ಇನಿ ಒಂಜಿ ದಿನ ಆಗಲು ಒಟ್ಟಿಗೆ ಮಲ್ಪುಗಾನಂದು ಪ್ರಾಕ್ಟೀಸ್ ಲಕ್ಕದ ಅವು ಒಂಜಿ ಪಾರ್ಕ್ ಹೋದು ಅಲ್ಪ ಪ್ರಾಕ್ಟೀಸ್ ಮಲ್ಪುನು ಸಪ್ರೇಟ್ ಮಲ್ತಂಡ ಅಲ್ಲಿ ಬೊಕ್ಕ ಒಟ್ಟು ಮಲ್ಪನ ಅಂಚಿಂಚ ಹಾಪುನು ತೈಕ್ ಒಂದಿ ನಾನು ಅಲ್ಲಿ ಮೀಟ್ ಆದ ಸಪ್ರೇಟ್ ಮಲ್ಪುಗಾನಂದು ಇನಿ ಎಲ್ಲ ಫ್ರೈಡೇ ದಿಂಡ ಬೊಕ್ಕ ಸಾಟರ್ಡೇ ಬೇಗ ಲಕ್ಕದ ಪೋರೆ ಬಂಗ ಹಾಪುನ ತೈಕ್ ಇನಿ ಎದೀತೇರು ಗುರುವಾರ ಅಂಚ ಪ್ರಾಕ್ಟೀಸ್ ಹೋದು ಒಟ್ಟು ಮಲ್ಪುನು ಎಂಕ್ ಒಂಜಿ ಸ್ಟೆಪ್ಪುಲ ಬರೊಂದುತ್ತಜಿ ಮಲ್ಪೆರೆಗ್ ಏನು ಬೊಕ ಮಗಟ ಪಂಡೆ ಪೋಪುಜಿ ಮಾರ ಎಂಕ್ ಚೂರ್ಲ ಬರೊಂದುಜ್ಜಿ ಬಂಡೆ ಐಕ್ ಕಲ್ಪುಲೆ ಎಂಡೆ ಹಗಲು ಪೂರ ಲಾಯ್ಕ್ ಮಲ್ಪೇರು ಹಗಲು ಪೂರ ಗೊತ್ತುತ್ತಿನ ಹಗಲು ಬಂಡೆ ಏನು ಯಾಪ ಕಲ್ತಿನಾಲೆ ಎಂಕ್ ಬರ್ಪುಜಿ ಬಂಡೆ ಹಗಲು ಏನು ಬೋರ್ನವನ್ನೇ ಕಲ್ತೊಂಬೈದಾರೆ ಬೊಕ್ಕನೆ ಕಲ್ತದು ಗೊತ್ತಾಯ್ನತ ಆಗಲಿ ಇರ್ಲ ಕಲ್ಪುಲೆ ಅಂಚೆ ನೆಂಡೆ ಬೊಕ್ಕ ಒಂಚೂರು ಮಲ್ತು ಒಂಚೂರು ಬರ್ಪುಣಿತೆ ಇನ್ನಿತು ಒಳಗಲ್ಲ ಟೆಂಚ್ ಆಪುಣ್ಣಂದು ಅಂಚ ಅಡೆ ಅವೆ ಪ್ರಾಕ್ಟೀಸ್ ಪೋಂದಿಲ್ಲ ಬೊಕ್ಕ ಎಲ್ಲ ಶುಕ್ರವಾರ ಎಲ್ಲಂಜಿ ಸಾಟರ್ಡೇ ಅಬುಧಾಬಿ ಪೋರೆ ಕಾಂಡೆ 11 to 4 ಅಲ್ಪ ಮುಲ್ಪ ಬೇಪಿ ತಡೋಡು ಅಂಚ ನಿಜ ಹಮ್ಮಸರಕೊಂದು ವೀಡಿಯೋ ಮಲ್ಪುನು ಇತ್ತಾಂಡು 5:30 ಆಂಡು 5:35 45 ಬರ್ಪೆಂತಾರೆ ಅರೆನ ಲೆಸನ್ ಪೋರೆಗೆ ಇನಿ ಫ್ರೈಡೇ ಈವ್ನಿಂಗ್ ಒಂದು ಕೆಬಿತ ಪೂರ ಸಿಕ್ಕೊಂದಿಲ್ಲ ಪಂಡ ಕ್ವಾಡ ಪ್ರಾಕ್ಟೀಸ್ ಪೋಯ್ನತ ಬತ್ತಿಗೆ ನೆನ್ನಿದ್ರೆ ನೆಚ್ಚಿ ಅಲ್ಲಂತೆ ಆಗಲಟ್ಟು ರಾಂಗ್ಲ ಅಂಡು ಒಂಚೂರು ಒಟ್ಟು ಮಲ್ತಿಜತ ಗ್ರೂಪ್ ಒಟ್ಟ ಇಂಚಂತೆ ರಾಂಗ್ಲ ಅಂಡು ಇಂಚ ಕ್ವಾಡ ನಿದ್ರೆನೆ ಬೈತಿಜಿ ಇನ್ನು ಸಹ ಬೇಗ ಜಪ್ಪೋಡು ಬೊಕ್ಕ ಎಲ್ಲ ಕಾಣ ಬೇಗ ಪೋರೆಂಡು 8:30 ಬರ್ಪೇರು 8:45 ಪಿಕ್ ಮಲ್ಪೇರು 8:30 ಅಂಕಲ್ ಮುಲ್ಪಿ ತಡೋಡು ಅಂಕಲ್ ಇಲ್ಲದ ಪಿರೋಗಿ ಬರ್ಪೇರು ಆಗಲು ಬಸ್ ಬರ್ಪುಂಡು ದೂರಜ್ಜಿ ಅಂಕಲ್ ಮಾರ್ಕೆಟ್ ಹೋಗ್ಬತ್ತು ಪಿರಿಯಡ್ ಅಲ್ಪನೆ ಅಡೆಗೆ ಬರ್ಪೇರು ಪಿಕ್ ಮಲ್ಪೇರೆ ಬಸ್ ಅಡೆಗೆ ಬರ್ಪುಂಡು ಬಸ್ ಅಂಚಲ್ಲೇ ಬೇಗ ಲಕ್ಕಿರುಂಡು ಬೊಕ್ಕ ಅಂತೆ ಸಹ ಕೆಬಿತ ಪೂರ ಸಿಕ್ಕೊಂಡೆ ಬೊಕ್ಕ ಎಲ್ಲೇ ಕದಿಂದ ಅಂಚನೆ ಪೋಪೆ ನೆನಪುಲಾಪುಜಿ ಬೊಕ್ಕ ಅಮ್ಮಸರು ಅಂಚನೆ ಪೋಪೆ ಐಕೊಂದೊಂಜಿ ಪಾಡುಂಡೆ ಸಹ ಕೆಬಿತ ಬೊಕ್ಕ ದಾಲಜ್ಜಿ ಮೇಕಪ್ ಮತ್ತು ದಾಲಜ್ಜಿ ಸೀದಾ ಪೋಪಿನ ಅಂಚನೆ ಬೊಕ್ಕ ಒಂದು ದಿವಂಡೆ ಎಲ್ಲ ತಾಲು ಪೋಪುಣ ಏನೋ ಗೊತ್ತಿದ್ದೆ ಎಲ್ಲ ಮುಟ್ಟ ತಾಲು ಕಾಣೆ ಮುಟ್ಟ ತಾಲು ಬಂಡ ಕೂಡ ದಿವಮೆ ಫೋನ್ಗ ಅಂಚ ತೂವೋಡು ಮರಂದೆ ಸೀರೆ ಪೂರ ಉಂಡತ ಅವೇನೈತು ಪೋಪಿನಿ ಮೇರು ಫಸ್ಟ್ ಟೈಮ್ ಏನು ಒಂಜಿ ದಿನ ಮೇರೇನು ಬುಡ್ದು ಪೋಪಿನಿ ಅಲ್ಲ ಬೇಲೆ ಮಲ್ತು ಕುಲೊಂಬೇರು ಸಾಟರ್ಡೇ ತೆಲ್ಲೆ ಅರ್ನ ಆಫೀಸ್ದ ಬೇಲೆ ಮಲ್ತು ಕುಲೊಂಬೇರು ಒಣಸ್ ಪೂರ ರೆಡಿ ಇದ್ದೀತೆ ಇನ್ನೇ ಮಲ್ತೀತೆ ಅರೆದಾಲ ಒಣ ಅಟ್ಟಿಲ್ಲ ಮತ್ತು ಬೇಲೆ ಹೆಚ್ಚು ತಿಂಡಿದ ಒಂಜಿ ಮಲ್ಪೆರೆ ಉಂಡೈತೆ ಅದು ಮಲ್ಪೋಡು ಬೊಕ್ಕ ಒಂಜಿ ಬ್ಯಾಗನ್ನು ಅಂಚಿಡು ಸೀರೆ ಲಂಗ ಪೂರ ಇಟ್ಟು ದೀತೆ ಎಲ್ಲ ರೆಡಿ ದೀತೆ
ಬೊಕ್ಕೆಲ್ಲ ರೂಮ್ಡ ಇದ್ದೆ ಸಂದು ಉಪ್ಪು ಕಾಂಡೆ ಅಂಚ ಕತ್ತಲೆ ಉಪ್ಪು ನಾಡ್ರೆ ಹಾಪುಜಿ ಈಗ ರೆಡಿ ರೀತೀನಿ ಒಂದು ಬ್ಲ್ಯಾಂಕೆಟ್ ವಾಶ್ ಕೊಡ್ಬೇಕು ಏನೋ ಮಗನ ಎಂಕಲ್ಲಿ ಕಿಂಜಿನ ಜೋಕಲ್ನ ಸ್ಟೆಪ್ ಕೊಡ್ತೀರಿ ಕಿಂಜಿನ ಜೋಕಲ್ ಮಲ್ಪನ ಸ್ಟೆಪ್ ಎಂಕಲ್ ಕುಡೋರ್ತಿತ್ತಲ್ಲ ಈಸಿ ಕೊರ್ಲೇನೋ ಎಂಕಲ್ ಇರುವರು ಈಸಿ ಸ್ಟೆಪ್ ಕೊರ್ಲೇನೋ ಅತ್ತ ಈಗ ಈಸಿ ಉಂಡು ಮಲ್ಲ ಅಂತ ಮಲ್ಪ ಬಡ್ಚಿ ಈಸಿ ಕೊರ್ಪನ ಹತ್ತೀರಿ ಅಂಚ ಅವು ಜೋಕಲ್ ಮಲ್ಪನ ಸ್ಟೆಪ್ ಅವು ಅಂಡೆಲ್ಲ ಕಲ್ಪೆರೆಗೆ ಸುಮಾರು ಬೈದನು ಒಂದಿನಟು ಕಲ್ದನು ಅಂಡೆಲ್ಲ ಕೆಲವು ಸ್ಟೆಪ್ ಕೂಡ ಮಾತ್ರ ಒಪ್ಪಿನ ಉಂಡು ಅಂಚ ಬರ ಹೊರ ಕಲ್ತು ಬಕ್ಕ ಈಸಿ ಆಪು ನಾನು ಅಲ್ಲಿ ಸ್ಟೇಜಿಡು ಏನಾಪುಣ ಗೊತ್ತುಜಿ ಸ್ಟೇಜಿಡು ತೂಗೋಡು ವಾನಾಮಣಿ ಆಪುಣ ಅಂದು ತೂಕ ಅಲ್ಲೇ ಮರನ್ ಕಣ್ಣು ಬರ ಬ್ಯಾನ್ ಎತ್ತನ ಅದ ಕೆಂಪು ಆದತ್ತನ ಒಂದೆಂದು ಬನ್ನಿ ಆ ಕಡೆ ಕಾಣೆ ಕುಕ್ಕುಂಬರ್ ತುಲಟ್ ಕುಕ್ಕುಂಬರ್ ಅನ್ಪರದ ಕುಕ್ಕುಂಬರ್ ಅವೇನು ಕಟ್ಟು ಅಲ್ಲಿ ದಿವನ್ನಿ ಇಂಚ ಅಂತ ಬರ್ತು ಇಂಚ ದಿವನ್ನಿ ಕೋಲ್ಡ್ ಉಂಡು ಇಂತ ಪ್ರೆಸ್ ಮಂತಂಡ ಲೈಕ್ ಕೋಲ್ಡ್ ಅಪ್ ಲೈಕ್ ತಂಪಾಪು ಕಣ್ಣು ಒಂದು ಕೆಬಿತ 18 ಕ್ಯಾರೆಟ್ ತಾಯನ್ನ ಮೂಜಿ ಕಲರ್ ಉಂಡಾಯ್ತು ಒಂದು ಸಾಟರ್ಡೆ ಮಾರ್ನಿಂಗ್ 6 ಗಂಟೆ ಲಕ್ಕದೆ ಒಂಚೂರು ಬೇಗನೆ ಎಚ್ಚರಿಕೆ ಆತಂಡು ಪೋರೆ ಉಂಡನ್ನು ಒಂದು ಬೇಗನೆ ಎಚ್ಚರಿಕೆ ಆತಂಡು ಅವು ಅಂಚೆನೆ ತೋಟೇರು ಪೋರೆ ಎತ್ತನ ಒಂಚೂರು ಎಚ್ಚರಿಕೆ ಆಪುನು ಬೇಗ ಲಕ್ಕೊಡಾತ ನಂದು ಅವೇ ಮಂಡಿಡಪ್ಪುನತ ಬಂಗಾರಪುರ ತುಲಗೇನು ಬಯ್ಯಡೆ ಪಾಡು ಜೇದಿನಿ ಮರ್ದಿನ ಸಾರಿ ಪಾಡು ಅಂತ ತಮಸ ರೋಡ್ ಪಕ್ಕ ನೆನೆಪ್ಲ ಹಾಪುಜಿ ಪಾಡ್ರೆ ಬಯ್ಯಡೆ ಪಾಡು ಜೇದಿನಿ ಕೆಬಿತಾಪುರ 6 ಮೀಯಂದುಲ್ಲೇರು ನಾನು ಏನು ಮೀದು ರೆಡಿ ಆಪೆ ಹಾಯ್ ನಾನು ರೆಡಿ ಆಯ್ನಿ ತುಲೆಗೆ ಸರಿ ಆತಿಜಿ ಸೀರೆ ಪೂರ ಒಟ್ಟು ರಾಶಿ ಆತನು ಮಸ್ತ್ ಟೈಮ್ ತಗೊಂಡು ಬೇಗಲ್ಲ 6 ಗಂಟೆ ಲಗದೆ 6 ಗಂಟೆ ಲಗಿ ಡೇಟ್ ಆಂಡು 1 ಗಂಟೆ ಜಾಸ್ತಿ ಆಂಡು ಸೀರೆ ತೆರೊಂದು ಪಿಂಟು ಪೂರ ಪಾಡ್ರಿ 2-3 ಪಿನ್ನು ಸಿಕ್ಕದೆ ಬಕೊಂದು ಬ್ಲೌಸ್ಲಂತ ಫಿಟ್ ಆತನು ಮುಲ್ಪ ಸರಿ ಇಜ್ಜಿ ಪಕ್ಕ ಮುಲ್ಪ ಲೂಸ್ ಉಂಡು ಈತು ಲೂಸ್ ಉಂಡು ಮುಲ್ಪ ಜಸ್ಟ್ ತುಸಿಯ ಸೀರೆ ಅರೆಲ್ಲೇ ಸಂಬಾರೆ ಪೋಯರು ಯಾಪಲ ಏನಲ್ಲೇ ಸೊಪ್ಪಿರತ್ತೆ ಅರ್ನ ಗಾಡಿ ಡ್ಯಾಂಪ್ ಒಪ್ಪಿನತ್ತ ಲಾಸ್ಟ್ ಟೈಮ್ ಏನು ಮುಂದಕ್ಕೆ ಪಾರ್ಕ್ ಪೋನ ಅರ್ಪಂಡು 6 ಗಾಡಿ ವಸತ್ತನ್ನ ಮುಲ್ಪ ಪಾರ್ಕ್ ಮಲ್ಪೊಡತ್ತಾರೆ ಕೂಡ ಗಾಡಿ ಆಗಲ್ಲ ಬಸ್ ಬರ್ಬೋದು ಆಗಲ್ಲ ಬಸ್ ಬರ್ಪಿನ ಆಗಲ್ಲ ಪಿಕ್ ಆಲ್ರೆಡಿ ಸ್ಟಾರ್ಟ್ ಮಲ್ದೇರು ಒರಿಯರಿಯನ್ನು ಪಿಕ್ ಮಂತ ಬರೋದಿಲ್ಲೇರು ಅಂಚ ಒಂದು ಎಂಕಲ ಪಿರಾಡೆ ಎಂಕಲೇಪರ ನೆಕ್ಸ್ಟ್ ಮಾರ್ಕೆಟ್ ಹೋಗ್ಬೋದು ಎಂಕಲಿಲ್ಲ ಪಿರಾಡು ಅಡೆಗೆ ಬರ್ಪುಂಡು ಬಸ್ ಜಾರ್ ಪಕ್ಕ ಗಾಡಿ ಬಸ್ ಹತ್ತನ ಪ್ರಾಬ್ಲಮ್ ಆಪುನ ತೈಕೆ ಮೇರ್ ಹೋಯರು ಪಿಕ್ ಮಲ್ಪಿರೆ ಅದೊಟ್ಟೆ ಸೇನ್ ರೆಡಿ ಆದ ಪಿದಾಡು ಉಂತವೆ ಹೋದು ಬಾಯ್ ಡ್ಯಾನ್ಸು ಗೊತ್ತುಜಿ ಸೀರೆ ಡ್ಯಾನ್ಸ್ ಆಪುನ ಸ್ಟೆಪ್ ಪೂರ ಆತತ್ ಮಲ್ಲ ಆಯ್ತು ಉಸುದಿನಲ್ಲೇ ಮಲ್ಪುನ ಪೂರ ಅಲ್ಲಿ ಸ್ಟೇಜಲ್ಲಿ ಪೂರ ಕಿಜ್ಜಿಗೆ ಅಂಚ ತೂಕ ಎಂಚ ಆಪುಣ್ಣಂದು ಪೋಯಿ ಬಲ್ಲೆ ನಿಗಲ್ಲ ಅಬು ಧಾಬಿ ತೋಜಗ ಅಂಡ ಪೂರ ತೋಜರೆ ಆಪುಜಿ ರೋಡ್ ಅಂತ ತೋಜಲ್ಲಿ ಬೊಕ್ಕ ಪೋಪಿನಲ್ಲಿ ಅಲ್ಪ ಅಂತ ತೋಜಲ್ಲಿ ಬೊಕ್ಕ ಅಲ್ಪಲ್ಲ ತೋಜರೆ ಆಪುಜತ ಓಕೆ ಬಾಯ್ ತಿಕ್ಕಿಗಲ್ಲ ಜರಿ ಬುರೇನ ಮೋಣೆ ಬರ್ಪುಣು ಸಾರಿದ ಬಾಯ್ ಹೌದು ವಾಕ್ ಮಾಡ್ಕೊಂಡು ಹೋಗೋದು ಆಕ್ಚುಲಿ ಹೌದು ನಡ್ಕೊಂತ ಗಾಡಿಯಲ್ಲಿ ದೂರ ಆಗ್ತದೆ ರೌಂಡ್ ಆಗಿ ಬೇಕಾದ್ರೆ ಇಲ್ಲಿ ಬಿಟ್ಟು ನಾವು ಕ್ರಾಸ್ ಮಾಡ್ಬೋದಾ ಒಂದು ಕೌತೂಹಲ ಇತ್ತು ಟೈಮ್ ಉಂಡದೆ ಸಣ್ಣ ಉಂಡದು ಇನ್ನೊಂದು ಚಮಕ್ ಸೂಪರ್ ಇನ್ನೊಂದು ಚಮಕ್ ಸವಿತಾ
ಯಾಕಲ್ವೀರಾ ಇಷ್ಟು ಶಾಂತ ಆಗ್ಬಿಟ್ಟಿದೆ ಬೇರೆಲ್ಲ ಅಲ್ವೀರಾ? ಆಗ್ತಾ ಇದ್ದೀನಿ ಸಾರಿ ಮೀಟಿಂಗ್ ಗಂಡ ಹೆಂಡತಿ ಇಬ್ರು ಹೊರಗಡೆ ಹೋಗ್ಬಿಟ್ಟು ರಾತ್ರಿ 11-12 ಗಂಟೆಗೆ ಬರ್ತಾರೆ ಮನೆಗೆ. ಮನೆಗೆ ಬಂದಾಗ ಏನಾಗುತ್ತೆ, ಲಾಕ್ ಓಪನ್ ಮಾಡ್ಬೇಕು ಅವರು. ಲಾಕ್ ಓಪನ್ ಹೆಂಡತಿ ಹೇಳ್ತಾಳೆ, ಒಂಚೂರು ಹೆಂಡತಿ ಹೇಳ್ತಾಳೆ ಟಾರ್ಚ್ ಹಾಕು ಅಂತ. ಟಾರ್ಚ್ ಹಾಕ್ತಾಳೆ. ನಾನು ಓಪನ್ ಮಾಡ್ಲಾ? ನಾನು ಓಪನ್ ಮಾಡ್ತಿರೋದು ಕಾಣಲ್ವಾ? ನಾನು ಓಪನ್ ಮಾಡ್ತಿರೋದು ಕಾಣಲ್ವಾ? ಸರಿಯಾಗಿ ಟಾರ್ಚ್ ಇರೋದಷ್ಟೇ ನಿನ್ ಕೆಲಸ. ಒಂದೇ ಒಂದ್ಸತಿ ಕೊಡುತ್ತೆ. ನಾನ್ ಮಾಡ್ತಿದ್ದೀನಿ, ನೀನ್ ಸುಮ್ಮನೆ ಇರ್ಬೇಕು. ಏನ್ ಮಾಡಿದ್ರು ಅವಳ ನೋಡಿದೀವಿ ನಾವೆಲ್ಲ. ಗೊತ್ತಿಲ್ಲ. ಆಮೇಲೆ ಅವಳೇನ್ ಮಾಡ್ತಾಳೆ, ಅವನೇನ್ ಮಾಡ್ತಾನೆ, ಪಾಪ ತೆಗೆದು ಚಾಬಿ ಓಪನ್ ಮಾಡ್ತಾನೆ ಈಸಿಯಾಗಿ. ಅದಕ್ಕೆ ಟಾರ್ಚ್ ನೀಟಾಗಿ ಹಿಡಿಬೇಕು ಅನ್ನೋದು. ಮದ್ರಾಸಿನ ಸಿದ್ರಾಮ. ಏನ್ ಮದ್ರಾಸಿನ ಸಿದ್ರಾಮ? ಏನು ಅದನ್ನ ಉಲ್ಟಾ ಮಾಡಿ ಏನಾಗುತ್ತೆ? ಮದ್ರಾಸಿನ ಸಿದ್ರಾಮನೆ. ಮೊದಲ ಶಾಸನ ಯಾವುದು? ಹಲ್ಮಿಡಿ ಶಾಸನ. ಕನ್ನಡದ ಫಸ್ಟ್ ಪುಸ್ತಕ. ಅಕ್ಷರಮಾಲೆ ಯಾವಾಗ್ಲೂ ಫಸ್ಟ್ ಲ್ಯಾಂಗ್ವೇಜ್ ಬರುತ್ತೆ, ಆಮೇಲೆ ಅಕ್ಷರ ಬರುತ್ತೆ. ರೇಂಜ್ ಅಲ್ಲಿ ಇರೋದು ಕೇಳಬೇಕು. ರೇಂಜ್ ಅಲ್ಲಿ ಇರೋದು ಕೇಳೋದ? ಐದು ಬೈ ಯಾಕೆ ವರ್ಕ್ ಆಗ್ತಾ ಇಲ್ಲ? ಪ್ರಾಬ್ಲಮ್ ಆಗುತ್ತಂತೆ, ಅದಕ್ಕೆ ಸ್ಟಾಪ್ ರಾಮನಲ್ಲಿ ತೋಟದಲ್ಲಿ ಗಮ್ಮನೆಂದು ಅರಳಿದಳು. ಮಾತಿನಲ್ಲಿ ಹೇಳಿದರೆ ತಾಳಕ್ಕೆ ಸಿಗದು. ಹಾಡಲು ಕೇಳು ಸಾಲು ಲಾಲಿ ಲಾಲಿ ಸುಕುಮಾರ, ಲಾಲಿ ಮುದ್ದು ಬಂಗಾರ, ಅಮ್ಮನ ಬಾಳಿನ ನೆಮ್ಮದಿಗೆ ಕಂದ ನೀನೇ ಆಧಾರ. ಲಾಲಿ ಲಾಲಿ ಸುಕುಮಾರ, ಲಾಲಿ ಮುದ್ದು ಬಂಗಾರ. ಸ್ಟಾರ್ಟಿಂಗ್ ಅದಲ್ಲ ಸವಿತಾ your saree beautiful. ಎಲ್ಲಿ ಜಾಗ ಸಿಗುತ್ತಲ್ಲ ಕೂತ್ಬಿಡ. ನೀರ್ ಬೇಕಿತ್ತಂದ್ರೆ ಶಿಲ್ಪಾಗೆ ಡ್ಯಾನ್ಸ್ ವಿಡಿಯೋ ಕಳ್ಸಿಲ್ಲ, ಇಲ್ಲೇ ಮಾಡ್ಬಾ. ನಡಿ ಎಲ್ಲಿ ಜಾಗ ಮಾಡು. ಆಕ್ರೇಮ ಯಾವ್ದೋ
ಸೊಂಟ ಚಳಿ ಚಳಿ ಕಡೆ ವಿಡಿಯೋಸ್ ನಮ್ಮನೆ ಬರೋದು ಇಲ್ಲಪ್ಪ ಕಾಣಿಸ್ತಿಲ್ಲ. ಅಮ್ಮ ಬಂದಿರೋ Abu Dhabi by the